ಜನನ ಜನನ ತನನ ತನನ ತೋ ಜನನ ಜನನ ತನನ ತನನ ತೋ. ತುಳುಕೂಟ ಕುವೈಟ್ ಅರ್ಪಿಸುವ ತುಳು ಪರ್ಬ 2021. ಸಂಗೀತ, ಹಾಸ್ಯ, ನಾಟ್ಯ ವೈಭವದ ಸಂಗಮ. ತುಳುನಾಡ ಬೀರದಿ ರಾಣಿ ಅಬ್ಬಕ್ಕ ನೃತ್ಯ ರೂಪಕ. ಉಲ್ಲಾಲದ ಗಡಿ ಕಾಪರ ಇರ ಅನುಕು ಬಲ ಕೊರ್ಪಿ ಕಡಲಾಸೆನೆ. ಎಕ್ಸಲೆನ್ಸ್ ಡಾನ್ಸ್ ಇನ್ಸ್ಟಿಟ್ಯೂಟ್ನಿಂದ ನೃತ್ಯ ವೈವಿಧ್ಯ. ಮನಸ್ಸಿಗೆಂದಿ ಮನ್ಮಥೆ ಹಾಸ್ಯ ಪ್ರಹಸನ. ದಾದ ಪನ್ಪೇರು ಅಂಚ ಪನ್ಲೆ. ಪನ್ಪೇರು ಪನ್ಪೇರು. ಸರಿ ಸರಿ ಮಮ ಈ ವಾಡೆ ಬೈದಿನಿ, ಈ ವಾಡೆ ಬೈದಿನಿ. ಯಾಕ್ ಬನ್ನಿ ಏನ ಇಂಚಿನ. ರಾಜ್ಗೋಪಾಲ್ ತಂಡದಿಂದ ಸಂಗೀತ ರಸ ಮಂಜರಿ ಕಾರ್ಯಕ್ರಮ. ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡೊಡು. ಇದೇ ನಾಡು, ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ. ಕಥೆಯೊಂಜಿ ಮೋಕೆದ ಶುರುವಾಂಡೆ, ಕಣವೊಂಜಿ ರಂಗದ ಮೊಡೆದಾಂಡೆ. ಇದೇ ಶುಕ್ರವಾರ ಭಾರತೀಯ ಕಾಲಮಾನ ಸಂಜೆ 6:30ಕ್ಕೆ, ಕುವೈಟ್ ಕಾಲಮಾನ ಸಂಜೆ 4 ಗಂಟೆಗೆ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ. ಸರ್ವರಿಗೂ ಆದರದ ಸ್ವಾಗತ ಬಯಸುವ ತುಳುಕೂಟ ಕುವೈಟ್ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು.